ಸೊನ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಏನಿತ ಮಲ್ಲ ಸುದ್ದಿಲು ಕುಡ್ಲದ ಕಾಂಗ್ರೆಸ್ ಭವನಡು ಸಂವಿಧಾನ ಶಿಲ್ಪಿ ಡಾಕ್ಟರ್ ಬಿಆರ್ ಅಂಬೇಡ್ಕರ್ ಪುಣ್ಯತಿಥಿ ನೆಂಪುದ ಕಾರ್ಯಕ್ರಮ ಪೊಲೀಸರಿಗೆ ಎದುರಾದ ಗೃಹ ಮಂತ್ರಿಯರು ಮಾನದೆಪ್ಪುನಂಚಿನ ಪಾತ್ರ ಪನ್ಪುನ ಸರಿಯತ್ತು ಸುದ್ದಿಗಾರರ ಪಾತಿರದು ಬಿ ರಮಾನಾಥ್ ರೈ ಹೊಕ್ಕಾಡಿಗೋಳಿಡು ವೀರವಿಕ್ರಮ ಈ ಸಾಲದ ಕಡೀರ್ದ ಜೋಡುಕರೆ ಕಂಬುಳ ಎಕ್ಕಾರ್ ವಿಜಯ ಯುವ ಸಂಗಮದ ನಿಲಿಟ್ಟು ಕಂಡುಡೊಂಜಿ ದಿನ ಬಲೆ ಕೆಸರಡು ಗೊಬ್ಬುದ ಕುಡ್ಲದ ತುಳು ಭವನಡು ತುಳು ಯಕ್ಷ ಜಾತ್ರೆ ಮುಗಿತಲ ಯಕ್ಷ ತೇರು ನಡಪಾಯಿನ 200 ಕಲಾವಿದರೆಡ್ದು ಎಡ್ಡೆ ಸಮಾಜ ಕಟ್ಟುನ ಕಾರ್ಯ ಡಾಕ್ಟರ್ ರವೀಶ್ ಪರವ ಪಡಮಲೆ ಕುಡ್ಲಡ ನಮ್ಮೂರ ಆಟಕೂಟ ಟ್ರಸ್ಟ್ ಉದಿಪನ ಬೇತೆ ಬೇತೆ ಕ್ಷೇತ್ರ ವಲಯದ ಸಾಧಕರಿಗೂ ಮುಲ್ಕಿ ಸುಂದರರಾಮ್ ಶೆಟ್ಟಿ ಪ್ರಶಸ್ತಿದ ಮರ್ಯಾದೆ. ವಾರ್ತೆದ ವಿವರ ಸಂವಿಧಾನ ಶಿಲ್ಪಿ ಡಾಕ್ಟರ್ ಬಿಆರ್ ಅಂಬೇಡ್ಕರ್ ಪುಣ್ಯತಿಥಿ ನೆಂಪುದ ಕಾರ್ಯಕ್ರಮವನ್ನು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಪಕ್ಷ ಸೋಮವಾರ ಕುಡ್ಲ ಮಲ್ಲಿಕಟ್ಟದ ಕಾಂಗ್ರೆಸ್ ಭವನಡು ಅಟ್ಟಣೆ ಮಲ್ತದಿತ್ತನು. ಮಾಜಿ ಮಂತ್ರಿ ಬಿ ರಮಾನಾಥ್ ರೈ, ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರು, ವಿಧಾನ ಪರಿಷತ್ ಸದಸ್ಯರು ಹರೀಶ್ ಕುಮಾರ್ ಅಂಬೇಡ್ಕರ್ಗೆ ಪುರ್ಪ ನಮನ ಸಂದಾದ ಆರಿನ ಆದರ್ಶಲಿನ ನೆಂಪು ಮಲ್ತೊಂಡೆರು. ಸಂವಿಧಾನ ಶಿಲ್ಪಿ ಡಾಕ್ಟರ್ ಬಿಆರ್ ಅಂಬೇಡ್ಕರ್ ಪುಣ್ಯತಿಥಿ ನೆಂಪುದ ಕಾರ್ಯಕ್ರಮ ಸೋಮವಾರ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಆಫೀಸ್ ಕುಡ್ಲ ಮಲ್ಲಿಕಟ್ಟೆದ ಕಾಂಗ್ರೆಸ್ ಭವನೋಡು ನಡೆತಂಡು. ಮಾಜಿ ಮಂತ್ರಿ ಬಿ ರಮಾನಾಥ್ ರೈ ಅಂಬೇಡ್ಕರ್ನ ಚಿತ್ರಪಟಕ್ಕೂ ಮಾಲೆ ಪಾಡ್ದು ಪುರ್ಪ ನಮನ ಸಂದಾಯರು. ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರು ಹರೀಶ್ ಕುಮಾರ್, ಮಾಜಿ ಗುರ್ಕಾರ್ಯರು ಇಬ್ರಾಹಿಂ ಕೋಡಿಜಾಲ್, ಮಾಜಿ ಮೇಯರ್ ಶಶಿಧರ ಹೆಗ್ಡೆ, ಜಿಲ್ಲಾ ಕಾಂಗ್ರೆಸ್ ಪೊಂಜೋಲಿನ ಘಟಕದ ಗುರ್ಕಾರ್ದಿ ಶಾಲಿಟ್ ಪಿಂಟೋ ಕಾರ್ಯಕ್ರಮಟ್ಟು ಪಾಲ್ದೆ ತಂದು ಅಂಬೇಡ್ಕರ್ನ ಆದರ್ಶಲಿನ ನೆಂಪು ಮಲ್ತೊಂಡೆರು. ಬಹುಶಃ ಇವತ್ತು ದುರ್ಬಲ ವರ್ಗದವರಿಗೆ ಒಂದು ಶಕ್ತಿಯ ನೆಲೆಯಾಯಿತು. ಶೋಷಣೆ ಮುಕ್ತ ಸಮಾಜ ನಿರ್ಮಾಣ ಆಗುವಲ್ಲಿ ಅದು ಪ್ರಧಾನ ಭೂಮಿಕೆಯನ್ನು ವಹಿಸಿತು ಅಂತ ಹೇಳುವಂತ ಮಾತನ್ನ ಹೇಳಲಿಕ್ಕೆ ಇಷ್ಟಪಡ್ತಾ ಇದ್ದೇನೆ. ಇವತ್ತು ಸಮಪಾಲು ಅನ್ನುವಂತ ಮಾತು ಕೇವಲ ಭಾಷಣಕ್ಕೆ ಸೀಮಿತವಾಗದೆ ಅದು ಕಾರ್ಯರೂಪಕ್ಕೆ ಬರಬೇಕು ಅಂತ ಹೇಳುವಂತ ದೃಷ್ಟಿಯಲ್ಲಿ ಇವತ್ತು ಎಲ್ಲರಿಗೂ ಸಮಾನ ಅವಕಾಶಗಳು ಬೇಕು ಅಂತ ಹೇಳುವುದನ್ನ ತಿಳ್ಕೊಂಡಂತ ಒಂದು ಮೀಸಲಾತಿ ವ್ಯವಸ್ಥೆ ಈ ಭಾರತದಲ್ಲಿದೆ. ಒಬ್ಬ ಶ್ರೇಷ್ಠ ಪತ್ರಕರ್ತ ಒಂದು ಪ್ರಶ್ನೆಯನ್ನು ಕೇಳ್ತಾರೆ ಒಂದು ಸಂದರ್ಭದಲ್ಲಿ ಮುಖಂಡರ ಜೊತೆ, ಈ ಮೀಸಲಾತಿ ಅಂತಕ್ಕಂಥದ್ದು ಜಗತ್ತಿನ ಬೇರೆ ದೇಶದಲ್ಲಿ ಇದೆ ಅಂತ ಕೇಳ್ತಾರೆ. ಮೀಸಲಾತಿ ಅಂತಕ್ಕಂಥದ್ದು ಬೇರೆ ದೇಶದಲ್ಲಿ ಇದೆ ಅಂತ, ಈ ದೇಶದಲ್ಲಿ ಇರ್ತಕ್ಕಂಥ ಜಾತಿ ಪದ್ಧತಿ ಇತರ ದೇಶದಲ್ಲಿ ಇದೆ ಅಂತ ಅವರು ಮರು ಉತ್ತರ ಕೊಡ್ತಾರೆ. ಅದರಿಂದಾಗ ಈ ದೇಶದ ಪರಿಸ್ಥಿತಿಗೆ ಅನುಗುಣವಾಗಿ ಮೀಸಲಾತಿಯ ಅಗತ್ಯ ಅನ್ನೋದನ್ನ ನಾವೆಲ್ಲ ಒಪ್ಪಿಕೊಂಡಿದ್ದೇವೆ. ಬ್ಯಾಂಕ್ ಸೇವೆ ಬೊಕ್ಕ ಜನಪರ ಆಡಳಿತ ಮಲ್ತಿನ ಮುಲ್ಕಿ ಸುಂದರರಾಮ ಶೆಟ್ಟಿ ಮದಪೆರೆ ಆವಂದಿನ ಮಲ್ಲ ವ್ಯಕ್ತಿತ್ವದಾರಂದು ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಪಂತೆರ ಕುಡ್ಲದ ಪುರಭವನಡು ನಮ್ಮೂರ ಆಟಕೂಟ ಟ್ರಸ್ಟ್ ಉದಿಪನ ಬೊಕ್ಕ ಮುಲ್ಕಿ ಸುಂದರರಾಮ ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂದು 6 ಆಶೀರ್ವಚನ ಕೊರಿಯರು. ಕುಡ್ಲದ ಪುರಭವನಡು ಐತಾರ ನಮ್ಮೂರ ಆಟಕೂಟ ಟ್ರಸ್ಟ್ ಉದಿಪನ ಬೊಕ್ಕ ಪ್ರಶಸ್ತಿ ಕೊರ್ಪುನ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತೇರೋ. ನಿಟ್ಟೆ ವಿಶ್ವವಿದ್ಯಾನಿಲಯದ ಕುಲಪತಿ ನಿಟ್ಟೆ ವಿನಯ್ ಹೆಗ್ಡೆ ಗುರ್ಕಾರ್ಮೆಡ್ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಇತ್ತದು ಶಾಸಕರು ವೇದವ್ಯಾಸ್ ಕಾಮತ್ ನಮ್ಮೂರ ಆಟಕೂಟ ಟ್ರಸ್ಟ್ನ ಉದಿಪನ ಮಲ್ತಿರು. ಬ್ಯಾಂಕ್ ಆಫ್ ಬರೋಡಾದ ಜನರಲ್ ಮ್ಯಾನೇಜರ್ ಗಾಯತ್ರಿ ಆರ್ ಟ್ರಸ್ಟ್ದ ಗುರ್ತು ಮೋರ ಬಿಡುಗಡೆ ಮಲ್ತಿರು. ಲೇಸ್ಡ್ ಬೇತೆ ಬೇತೆ ಕ್ಷೇತ್ರ ವಲಯದ ಸಾಧಕರಿಗೂ ಮುಲ್ಕಿ ಸುಂದರರಾಮ್ ಶೆಟ್ಟಿ ಪ್ರಶಸ್ತಿ ಕೊರ್ದು ಮರ್ಯಾದೆ ಮಲ್ತಿರು. ಬರವು ಗೊಬ್ಬವಕ ಉದ್ಯಮ ಕ್ಷೇತ್ರಡು ಈ ಸದಾನಂದ ಶೆಟ್ಟಿ, ಸಾಮಾಜಿಕ ಜಾಗೃತಿಗಾದ ಹನುಮಂತ ಕಾಮತ್, ವಿದಾಯ ದೇಶಡು ತುಳು ಕನ್ನಡ ಸಂಘಟನೆಗಾದ ಸರ್ವೋತ್ತಮ ಬಿ ಶೆಟ್ಟಿ, ಸಾಂಸ್ಕೃತಿಕ ಬೊಕ್ಕ ಧಾರ್ಮಿಕ ರಂಗಡು ಕದ್ರ ನವನೀತ ಶೆಟ್ಟಿ, ಯಕ್ಷಗಾನಡು ಪಟ್ಲ ಸತೀಶ್ ಶೆಟ್ಟಿ, ಬ್ಯಾಂಕಿಂಗ್ ಕ್ಷೇತ್ರಡು ವಿಠ್ಠಲ ಡಿ ಶೆಟ್ಟಿ ಪ್ರಶಸ್ತಿ ದೆತ್ತೊಂಡೆರು.
ಪ್ರಶಸ್ತಿ ತೊನ್ನಕ್ಲಿನ ನಿಲಿಟ್ ಸದಾನಂದ ಶೆಟ್ಟಿ ಪಾತಿರ್ದು ಸೊಲ್ಮೆ ಸಂದಾದು ನಮ್ಮೂರ ಆಟಕೂಟ ಟ್ರಸ್ಟ್ ಎಡ್ಡೆಪ್ಪು ಬೈಕೀರು ಅವತ್ತಂದ ಲೈಟ್ ಹೌಸ್ ಇಲ್ ರೋಡ್ ಸುಂದರಾಮ್ ಶೆಟ್ಟಿ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ರೋಡ್ ಮಲ್ಪೊಂಡು ದಾಂಡ ವಿಜಯ ಬ್ಯಾಂಕ್ ವರ್ಕರ್ಸ್ ಆರ್ಗನೈಸೇಷನ್ ಒಟ್ಟಿಗೆ ಇತ್ತದು ಅವನು ಮಲ್ತೀನಿ ಆಂಡಲ ವಿಜಯ ಬ್ಯಾಂಕ್ ವರ್ಕರ್ಸ್ ಆರ್ಗನೈಸೇಷನ್ ಒಟ್ಟಿಗೆ ಇತ್ತಂಡಲ್ಲ ಕರ್ನಾಕರ್ ಚಟ್ನ ಪಾತ್ರ ಅಂತ ಮಲ್ಲ ಪಾತ್ರ ಆರು ದಾಯ ಬಂಡ ಆರು ಕುಡ್ಲ ಪ್ರಾಪರ್ ಕುಡ್ಲಡಿತೀನಿ ಹತ್ರ ಆರು ಐತ ಚಾಲ ಬುಡ್ನೇಜ್ಜಿ ಲಾಸ್ಟ್ ಮುಟ್ಟಲ ಯಾನ್ ಬಂಡ ಎಂಕ ಸುಂದರಾಮ್ ಶೆಟ್ಟಿ ಕೆಲಸ ಗೊತ್ತು ಜೇರು ಸುಂದರಾಮ್ ಶೆಟ್ಟಿ ಸಾಲಗುಲ ಬೋದು ಜಾನು ಆಂಡ ಅಂಚಿನ ಮೇರು ವ್ಯಕ್ತಿತ್ವದ ವ್ಯಕ್ತಿಗೆ ಒಂಜಿ ರೋಡ್ ತಪ್ಪುದಾರು ಬರೋಡು ಬಂದದ್ದು ಯಾನ್ಲ ಮಸ್ತ್ ಶ್ರಮವೇದ ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ಆದರ್ಶ ವ್ಯಕ್ತಿ ಮುಲ್ಕಿ ಸುಂದರಾಮ್ ಶೆಟ್ಟಿ ಬ್ಯಾಂಕ್ ಸೇವೆ ಬೊಕ್ಕ ಜನಪರ ಆಡಳಿತ ಮಲ್ತಿನ ಮದಪೆರೆ ಆವಂದಿನ ಮಲ್ಲ ವ್ಯಕ್ತಿದಾರನ್ ಪಂಡಿರೋ ಬಹುಶಃ ಇಂಚಿನ ಮಲ್ಲ ಕಾರ್ಯಗಳಿಗೆ ಒಡ್ಡು ನಂಚಿನ ಎಡ್ಡೆಡ್ಡೆ ಮುತ್ತುದ ಲೆಕ್ಕ ಅವೊಂಜಿ ದಾದವನ್ ಪೇರೊಂಜಿ ಮಾಲೆ ಉಂಡತೆ ಅವು ಭಾರಿ ಪಂಚ ಐನು ಆಜಿ ಜನನ ಐಟು ಸೇರ್ಪಾದ ಒಂಜಿ ಮಂತು ನಂಚಿನ ಒಂಜಿ ವಿಶೇಷತೆ ಉಂಡ ಎಂಕ್ಲ ಬಾರಿ ಸಂತೋಷ ಅವನುಂಡು ಮಧ್ಯೋಂಡು ಮಲ್ಲ ಪಚ್ಚದ ಪದಕ ಮೆನ್ಕೊಂಡಾತ ಸದಾನಂದಿರಂತು ಐತ ಬಗೆಟ್ ಖಂಡಿತವಾದಲ್ಲ ಪನೋಡು ಈ ಲೇಸಿಡೆ ಒರಿಯೋರೆಲ್ಲ ಎಡ್ಡೆ ಅರ್ಹ ವ್ಯಕ್ತಿನ ಆಯ್ಕೆ ಮಂತದ್ದು ನೇಕ್ ಈ ಸಮ್ಮಾನದ ಮನೆಗೆ ಲೆತ್ತದಾರ ನೆಕ್ಲು ಕುಳ್ಳಾದಾರೆ ಭಾರಿ ಎಡ್ಡೆ ವಿಚಾರ ಈ ಸಂದರ್ಭ ಪಂಡೊಂದು ಒಂದು ಆರಂಭದ ಕಾರ್ಯಕ್ರಮದ ಸಂಭ್ರಮತ್ತು ನೆಕ್ಕೆ ಎಡ್ಡೆ ಭವಿಷ್ಯ ಉಂಡು ಎಂಗೆ ತೋಜೊಂದುಂಡು ಭವಿಷ್ಯ ದುಮ್ಮಗೆ ಎಡ್ಡೆ ರೀತಿಯಿಂದ ಬುಳಿದು ಬರಡೊಂದು ದೇವೆರಡ ಪ್ರಾರ್ಥನೆ ಮಲ್ತೋನ್ಬೆ ನಿಟ್ಟೆ ವಿನಯ್ ಹೆಗ್ಡೆ ಗುರ್ಕಾರ್ಮೆದ ಪಾತ್ರ ಪಂಡದು ಶ್ರೇಷ್ಠ ಮಾನವತಾವಾದಿ ಆದಿತ್ಯನ ಸುಂದರಾಮ್ ಶೆಟ್ಟಿ ವಿಜಯ ಬ್ಯಾಂಕ್ನ ಮಿತ್ತ ಮಟ್ಟಗೂ ಕೊನೆಯಿನಾರೆಂದು ಪಂಡಿರೋ ಸುಂದರಾಮ್ ಶೆಟ್ಟರಲ್ಲಿ ದೊಡ್ಡ ಒಂದು ಗುಣ ಎಂದರೆ ಮಾನವೀಯತೆ. ಯಾರಿಗೆ ಸಹಕಾರ ಮಾಡೋದು ಆ ಸಹಕಾರವನ್ನು ಅವ್ರು ಮಾಡ್ತಾಯಿದ್ರು. ಅಂದರೆ ನನ್ನ ಸಮಾಜದವರು ಅಂದರೆ ನಾನು ಬಂಟರ ಸಮಾಜದಿಂದ ಬಂದವ, ಯಾರು ಅವರಲ್ಲಿ ಹೋದರೆ ಇಲ್ಲ ಎಂಬ ಒಂದು ಭಾವನೆ ಅವರಲ್ಲಿ ಇರಲಿಲ್ಲ. ಅಂದರೆ ಇವತ್ತು ಕೆಲವರು ಹೇಳ್ತಾರೆ, ನನ್ನ ವಿಷಯದಲ್ಲಿ ಕೂಡ ಹೇಳ್ತಾರೆ, ಅಂದರೆ ನೀನು ಇದನ್ನು ಸುಂದರಾಮ್ ಶೆಟ್ಟರಿಂದ ಕಲ್ತಿರ್ಬೇಕಂತ. ನಾನು ಅವರನ್ನು ದಿನನಿತ್ಯ ಕೊಂಡಾಡುವ ವ್ಯಕ್ತಿ, ನನ್ನ ಜೀವನದಲ್ಲಿ ಅತೀವವಾದ ಬದಲಾವಣೆ ತಂದಂಥ ವ್ಯಕ್ತಿ ಅಂತ ವಿಮರ್ಶೆ ಮಾಡ್ತೀನಿ. ನನ್ನ ತಂದೆ ತಾಯಿಯವರು ನನಗೆ ಸಹಕಾರ ಮಾಡಿದ್ದಾರೆ. ಅದಕ್ಕಿಂತಲೂ ಒಂದು ಹೆಜ್ಜೆ ಮುಂದೆ ನಾನು ಇಂಡಸ್ಟ್ರಿಯಲ್ ಏರಿಯಾ ಆಗಿರ್ಬೋದು, ವಿದ್ಯಾಕ್ಷೇತ್ರದಲ್ಲಿ ಆಗಿರ್ಬೋದು ಒಂದು ಪ್ರಾಮುಖ್ಯ ಪಾತ್ರ ವಹಿಸಿದರೆ ಅದಕ್ಕೆ ಸುಂದರಾಮ್ ಶೆಟ್ಟರ್ ಮೂಲ ಕಾರಣ ಅಂತ ನಾನು ಭಾವಿಸ್ತೇನೆ. ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ, ರಾಜ್ಯ ಅರೆ ಅಲೆಮಾರಿ ಅಭಿವೃದ್ಧಿ ನಿಗಮದ ಗುರ್ಕಾರ್ಯರು ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಗುರ್ಕಾರ್ಯರು ಎಸಿ ಭಂಡಾರಿ, ಸಂಗೀತ ನಿರ್ದೇಶಕರು ಗುರು ಕಿರಣ್ ಪಾಲ್ಗೊಂಡಿರೋ. ಟ್ರಸ್ಟ್ ಮರ್ಯಾದೆ ಗುರ್ಕಾರ್ಯರು ಕದ್ರಾ ನವನೀತ ಶೆಟ್ಟಿ, ತಾಪಕ ಗುರ್ಕಾರ್ಯರು ಮುಲ್ಕಿ ಕರುಣಾಕರ ಶೆಟ್ಟಿ, ಟ್ರಸ್ಟ್ದ ಮಹಾಪೋಷಕರಾಯನ ರಾಜಗೋಪಾಲ್ ರೈ, ದೇವಿಚರಣ್ ಶೆಟ್ಟಿ, ತಾರನಾಥ ಶೆಟ್ಟಿ, ಇಂದ್ರಾಳಿ ಜಯಕರ್ ಶೆಟ್ಟಿ, ಉದಯ್ ಶೆಟ್ಟಿ, ಸುಂದರ ಶೆಟ್ಟಿ, ಶೋಭಾ ಶೆಟ್ಟಿ ಕಾರ್ಯಕ್ರಮಟ್ಟಿದ್ದರು. ಮನೋಹರ್ ಪ್ರಸಾದ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. 200 ಜನ ಕಲಾವಿದರು ಯಕ್ಷತೇರು ನಡಪಾದರು. ಈ ಕಲಾವಿದರಿಡ್ದು ಎಡ್ಡೆ ಸಮಾಜ ಕಟ್ಟುನ ಕಾರ್ಯ ನಡೆತದನಂದು ಭೂತಾರಾಧನಾ ಕ್ಷೇತ್ರದ ಡಾಕ್ಟರ್ ರವೀಶ ಪರವಾ ಪಡುಮಲೆ ಪಂತೆರು. ಕುಡ್ಲಾ ಉರುವ ಸ್ಟೋರ್ದ ತುಳು ಭವನಡು ನಡಪಿನ ತುಳು ಯಕ್ಷ ಜಾತ್ರೆದ ಮುಗಿತಲುಡು ಪಾಲ್ದೆತ್ತೊಂದು ಆರಪಾತಿರಿಯರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ, ಮಹತೋಬಾರ ಶ್ರೀ ಮಂಗಳಾದೇವಿ ಪ್ರಸಾದಿತ ಯಕ್ಷಗಾನ ಮಂಡಳಿ ಬೊಕ್ಕ ನಮ್ಮ ಕುಡ್ಲಾ ಟಿವಿ ಚಾನೆಲ್ದ ಒಟ್ಟು ಸೇರಿಗೆಡು ಕುಡ್ಲಾ ಉರುವ ಸ್ಟೋರ್ದ ತುಳು ಭವನಡು 10 ದಿನದ ತುಳು ಯಕ್ಷ ಜಾತ್ರೆ ನಡಪಾದು ಐತ ಮುಗಿತಲ ಐತಾರ ಅಟ್ಟಣೆ ಮಲ್ತದಿತ್ತರು. ಅಕಾಡೆಮಿ ಗುರ್ಕಾರ್ಯರು ದಯಾನಂದ ಕತ್ತಲ್ ಸಾರ್ ಗುರ್ಕಾರ್ಮೆಂಟ್ ನಡತಿನ ಲೇಸಿಡು ಮಲ್ಲಬಿನ್ನಿರಾದ ಪಾಲ್ದಿತೊನ್ನ ಉದ್ಯಮಿ ಸೌಂದರ್ಯ ರಮೇಶ್ ಪಾತಿರ್ದು ತುಳು ಭಾಷೆ ಬೊಕ್ಕ ಸಾಹಿತ್ಯಗೂ ಬೋಡಾದು ಎತ್ತೋ ಕೆಲಸಲೇನು ಮಲ್ತೊಂದುಲ್ಲೆರು. ಒಂದು ಪೆರ್ಮೆದ ಸಂಗತಿ, ದೇಶ ಪಿದೈ ದೇಶುಡ್ಲ ತುಳುಕಾದ ಕೆಲಸ ಮಲ್ತದರು. ನನ್ನಲ್ಲ ನಿಕ್ಲಿನ ಕೈಟ್ಟು ತುಳು ಅಪ್ಪೆನ ಎಡ್ಡೆ ಕಾರ್ಯಲು ನಡಪಡಂದು ಎಡ್ಡೆಪ್ಪು ಬೈಕಿರು. ಇಂಕ ನಿಜವಾದ ಒಂದೊಂದು ಸೌಭಾಗ್ಯ ಈ ತುಳು ಸಾಹಿತ್ಯ ಪರಿಷತ್ನ ಈ ಒಂದು ಸಮಾರಂಭವೇ ನಡೆಯುತ್ತೆ. ನಾನು ಮುಂಬತ್ತು ಅಕ್ಕಡೆ ಮಾತುಗಳನ್ನ ಬರೆಯೋದಿಲ್ಲ. ಭಾಸ್ಕರ್ ಕುಕ್ಕಳ್ಳಿ ಎಂಗ್ಲಿನ ಪರಾದು ಪನ್ನೆರಡು ಸೌಂದರ್ಯ ಪ್ಯಾಲೇಸ್ ಕಟ್ಟಡ ಮನ್ಪನಾಗ ಐತ MCR ದಾರಿ ಇತ್ತೇರು ಐಟ್ ಇತ್ತ ನಿಕಲು ಮಾತೆರ್ಲ ತುಳು ಸಾಹಿತ್ಯ ಬೋಡೋದು ತುಳುಕು ಬೋಡೋದು ನಿಕಲು ಮಾತೆರ್ಲ ಭಾರಿ ಒಂಜಿ ಸಹಕಾರ ಕೊಡೋದು. ನನ್ನ ದುಂಬುಲ ಈ ಸಹಕಾರ ಪೂರ್ತಿಯಾದ ನಮ್ಮ ತುಳುನಾಡಿಗೆ ಬರಡು.
ಯಕ್ಷಗಾನ ಕಲಾವಿದರು ಸಂಘಟಕಿರಾಯನ ಭಾಸ್ಕರ ರೈ ಕುಕ್ಕೋಳಿ ಪಾತಿರ್ದು ಕರೆದು ಪೋಯಿನ ಹಿರಿಯ ಕವಿ ಸಾಹಿತಿ ಅತ್ತವರ ಶಿವಾನಂದ ಕರ್ಕೆರೆರ್ನ ಸಾಹಿತ್ಯ ಬೂಕದ ಬಗೆಟ್ಟು ಇತ್ತಿನ ಮೋಕಿನ ನೆಂಪು ಮಲ್ತೊಂಡಿರು. ಭಾರಿ ಪ್ರಾಮುಖ್ಯವಾದ ಓಡೇ ಪಾಡು ಆ ಸಾಹಿತ್ಯ ಸಮ್ಮೇಳನ ಪಾಡು ಆರು ಪುಸ್ತಕದ ಸ್ಟಾಲ್ ಡಿಪ್ಪಿದೆ ಶಿವಾನಂದ ಕರ್ಕೆರೆ ಒಂಜಿ ಈತು ಪದೊಂದು ಬಾರಿ ಹೊಂದಿತ್ತೇರು ಅವಿನ ಮಾತ ಒಪ್ಪ ವರ್ಣ ಮಲ್ಪೋಡು ಪಂಡದು ಐಕಂದೇ ಒಂಜಿ ಆರು ಕ್ಯಾಬಿನ್ಲ ಮಲ್ತಿದ್ದೇರು ಎನ್ನ ಇಲ್ಲ ಒಂಜಿ ಕ್ಯಾಬಿನ್ ಇದ್ದದ್ದು ಅಂಚನೆ ಮಲ್ಪೋಡು ಪಂಡದು ಮಲ್ತದು ಅವೇ ಜನಟ ಮಲ್ಪದು ಆಯ್ತಾ ನಿನ್ನ ಪೂರ ಅಡಿಗೆ ಶಿಫ್ಟ್ ಮಲ್ಪದು ಆಯ್ತಾ ಉದ್ಘಾಟನೆ ಮಲ್ಪೋಡಂಡ ಅದು ಸತ್ತು ಪೋಯರು ಅಂಡ ಇನಿ ಒಂಜಿ ಸರ್ಕಾರಿ ಸಂಸ್ಥೆದ ಒಂಜಿ ಸೊತ್ತಾದು ಇಲ್ಲಿ ಸಾರ್ವಜನಿಕ ಲಭ್ಯ ಆಪಣತೆ ಯಾರನ್ನ ಇಲ್ಲಲಿತ್ತುಂಡ ಅವು ಮಾತೆರ ಉಪಯೋಗ ಆಗ್ತದೆ ಇನಿ ಐನು ಮಾತೆಲ್ಲ ಉಪಯೋಗ ಮಲ್ಪಂಚಿನ ರೀತಿಡು ಅಕ್ಲೆಗೆ ಆ ಮನಸ್ಸು ದೇವರು ಕೊರಿಯರು ಏತೋ ಬೇಕಲ್ನ ಬರೋಗಾರೇನೇನು ತೂತೆ ಇಲ್ಲದಾಗಲಿಗೆ ಐತ ಬಗ್ಗೆ ಆಸಕ್ತಿ ಉಪ್ಪುಜಿ ಐನು ಕೊಡೋದು ನೆಂಗಡ ಅಟ್ಟೋಡ ಪಾಡ್ದು ಉಪ್ಪೇರು ಅಂಡ್ ಅಂದು ಅವು ನಿರಂತರವಾದ ಜನಕುಲೆ ತಿಕ್ಕುನಂಚಿನ ಒಂದು ವ್ಯವಸ್ಥೆ ಅಂಡ್ ಒಂದು ಬಾರಿ ಸಂತೋಷದ ಸಂಗತಿ. ಭೂತಾರಾಧನಾ ಕ್ಷೇತ್ರದ ಡಾಕ್ಟರ್ ರವೀಶ್ ಪರವ ಪಡುಮಲೆ ಪಾತಿರ್ದು 200 ಜನ ಕಲಾವಿದರು ಯಕ್ಷ ತೇರನ್ನು ಮುಲ್ಪನಡ ಪಾತಿರು. ಯಕ್ಷ ಜಾತ್ರೆದ ಬೆಡಿತ ದಿನ ಒಂದು ಈ ಕಲಾವಿದರೆಡ್ದು ಎಡ್ಡೆ ಸಮಾಜ ಕಟ್ಟುನ ಕಾರ್ಯ ನಡೆತದನಂದು ಪಂಡಿರು. ಇಡೀ ಒಂಜಿ ಸಮಾಜ ಒಂಜಿ ಎಡ್ಡೆಂತನ ಸಮಾಜ ಒಂಜಿ ನಿರ್ಮಾಣ ಆಂಡು ಪಂಪನೆಗೆ ಒಂದೊಂಜಿ ಸಾಕ್ಷಿ ದಾಯ ಪಂಡ ಆ 200 ಜೋಕುಲು ಒಂಜಿನದಾತೆ ತುಳು ಭಾಷೆ ತಂಚಿ ಮೋಕದಿಯರು ತುಳು ಭಾಷೆನೆ ಊರವ್ರ ಮೇಲೆ ಪಸರಿಸೈರು ಅಂಚನೆ ಆತೆ ಆಕ್ಲೊಂಜಿ ಕಲಾವಿದರಾಯರು ಆಕ್ಲ ಗುರು ಹಿರಿಯಕ್ಲು ಮಲ್ತೊಂಬತ್ತಿನಂಚಿನ ಕಲೆನೆ ಒರಿಪವೊಂದು ಬರ್ಪುನ ಅವೇ ರೀತಿ ಆ ಯಕ್ಷಗಾನನೆ ನನ್ನ ದುಂಬದ ಪೀಳಿಗೆಗೆ ಒರಿಪವನಲ್ಪಲ ಒಂಜಿ ಬಾರಿ ಮಲ್ಲ ಸಾಧನೆ ಮಲ್ತೇರೆ ನೆಕ್ಕ ಹತ್ರ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ನಮ್ಮ ಕುಡ್ಲಾವಡೆ ಬೊಕ್ಕ ಮಾತ ಪದುಕೇರ್ನಗ್ಲೆಗ್ಲ ಮುಲ್ಪ ಸಹಕಾರ ಮಲ್ತಿನ ಅಂಚನ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲೆನ್ನು ಸಂದೈತ ಮಲ್ತೊಂದುಲ್ಲೆ. ಭಾರತೀ ಕಲಾ ಆರ್ಟ್ಸ್ ಪೂಪಾಡಿ ಕಲ್ಲದ ರಾಘವದಾಸ್ ಬಜ್ಪೆ ಬೊಕ್ಕ ಯಕ್ಷರಂಗ ಬೆಳ್ಳಾರದ ವಾಸುದೇವ ರೈ ಬೆಳ್ಳಾರೆ ಮೊಕ್ಲೆಗು ತಮ್ಮನದ ಮರ್ಯಾದೆ ಮಲ್ತಿರು. ಸುಭಾಷ್ ಚಂದ್ರ ರೈ ದೋಟ ಬೆಳ್ಳಾರೆ ಪ್ರಫುಲ್ಲ ಶಿವಾನಂದ ಕರ್ಕೇರ ಮಂಗಳಾದೇವಿ ಮೇಳದ ಸಂಚಾಲಕರು ಎಸ್ ಎ ವರ್ಕಾಡಿ ಬಿನ್ನಿರಾದ ಪಾಲ್ದಿತ್ತೊಂಡಿರು. ನಾಗೇಶ್ ಕುಲಾಲ್ ಎದ್ಕೊಂಡಿರು. ಮಲ್ಲಿಕಾ ಅಜಿತ್ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ತುಳುನಾಡದ ಜನಪದ ಸಾಸದ ಗೊಬ್ಬು ಕಂಬುಳ ಶುರುವಾತದ. ಬಂಟ್ವಾಳ ತಾಲೂಕದ ಹೊಕ್ಕಾಡಿ ಗೋಳಿಡು ಈ ಸಾಲದ ಕಡೀರ್ದ ವೀರ ವಿಕ್ರಮ ಜೋಡುಕರೆ ಕಂಬುಳ ನಡೆತದ. ಶ್ರೀ ಕ್ಷೇತ್ರ ಪೂಂಜಾ ಮಹಿಷಮರ್ದಿನಿ ದೇವಸ್ಥಾನದ ಆಸರಣ್ಯರು ಕೃಷ್ಣ ಪ್ರಸಾದ್ ಆಚಾರ್ಯರು ವೀರ ವಿಕ್ರಮ ಜೋಡುಕರೆ ಕಂಬುಳ ಉದಿಪನ ಮಲ್ತಿರು. ತುಳುನಾಡದ ಜನಪದ ಗೊಬ್ಬು ಕಂಬುಳ ನಾಡದ ಬೆನ್ನಿ ಸಾಗೋಳಿ ಬೊಕ್ಕ ಭೂತಾರಾಧನೆಗೂ ಸಂಬಂಧಪಟ್ಟದು ನಡಪುಂಡು. ಕಂಡ ದತ್ತದು ಏರು ಬೊರ್ಲೆಗ್ಲ ದಪ್ಪು ನಾಯಗ್ಲ ಬಚ್ಚಿದು ಪೋಪುಂಡು. ದತ್ತದು ಬುಡಿಯರಾನಗ ಕಂಡುಡು ಆಯಿರಿಡ್ದು ಈಯರ ಮುಟ್ಟಲ ಹೊರ ಏರು ಬೋರ್ಲೆನ ಗಿಡಪ್ಪುವೆರು ಅವೇ ದುಂಬರಿದು ಕಂಬಳದ ಪಂತಾದು ಬುಳೆದು ಬೈತಂಡು. ತುಳುನಾಡದ ಈ ಸಾಲ್ದ ಕಡೀರ್ದ ಕಂಬಳ ಬಂಟ್ವಾಳ ತಾಲೂಕುದ ಹೊಕ್ಕಾಡಿ ಗೋಳಿಡು ನಡತಂಡು. ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಈ ವೀರ ವಿಕ್ರಮ ಕಂಬಳ ನಡಪಾವುದುಂಡು. ಶ್ರೀ ಕ್ಷೇತ್ರ ಪೂಂಜಾ ಮಹಿಷಮರ್ದಿನಿ ದೇವಸ್ಥಾನದ ಆಸರಣ್ಯರಾಯನ ಕೃಷ್ಣ ಪ್ರಸಾದ್ ಆಚಾರ್ಯರು ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಉದಿಪನ ಮಲ್ತಿರು. ಶ್ರೀ ಕ್ಷೇತ್ರ ಪೂಂಜಾದ ಪ್ರಧಾನ ಪೂಜೆ ಮಲ್ಪನ ಪ್ರಕಾಶಾಚಾರ್ಯ ಕಂಬಳ ಸಮಿತಿ ಗುರುಕರ್ಯರು ರಶ್ಮಿ ಶೆಟ್ಟಿ ನೋಣಾಲ್ ಗುತ್ತು, ಮರ್ಯಾದೆ ಸಲಹೆಗಾರರು ಸಂಜೀವ ಶೆಟ್ಟಿ, ಬಾಬು ರಾಜೇಂದ್ರ ಶೆಟ್ಟಿ, ಕಿರಣ್ ಕುಮಾರ್, ಕೋಶಾಧಿಕಾರಿ ಎಚ್ ಹರೀಶ್, ಪ್ರಧಾನ ಕಾರ್ಯಂತರು ಸಂದೇಶ್ ಶೆಟ್ಟಿ, ಕಾರ್ಯಂತರು ಪುಷ್ಪರಾಜ್ ಜೈನ್, ಸಂಘಟನಾ ಕಾರ್ಯಂತರು ಹರಿಪ್ರಸಾದ್ ಶೆಟ್ಟಿ ಪಾಲ್ದೆತ್ತೊಂಡಿರು. ಧಾರ್ಮಿಕ ನಾಲೇಟ್ ಈ ಕಂಬಳನ ಮಾತ ಆಯೋಜನೆಯನ್ನು ಮಾತ ಮಲ್ದ ಬರ್ತೋಡು ಗ್ರಾಮಗ ಅತ್ತಡ ರಾಷ್ಟ್ರ ಮಾತ ಬರ್ಪಣ ಸಮಸ್ತ ದುರ್ಭಿಕ್ಷಳೆಯನ್ನು ಮಾತ ಪರಿಹಾರ ಅವರ ಸಾಧ್ಯತೆ ಧಾರ್ಮಿಕ ನೆಲೆಟನ ಮಕ್ಕ ತೆರೆಯರ ಸಾಧ್ಯತೆ ಅಂಜನೆ ಸೈಂಟಿಫಿಕ್ ಆದ ತೂಪಣಂದ ಬಂಡ
ನಮ್ಮ ಏತ ಬೇಲೆದ ಮಾತ ಒತ್ತಡ ಅಡಿಪ ಅವೇನು ಮಾತ ಒತ್ತಡ ಇಪ್ಪನಾಗ ಪಂಪೇರು ಒತ್ತಡ ಜಾಸ್ತಿ ಆನಂದಂಡ ನಮಕ್ಕೆ ಆರೋಗ್ಯ ಸಂಬಂಧಪಟ್ಟ ಒಂಜಿ ದೋಷ ಬಾಧೆಗಳು ಮಾತ ಬರ್ಕೊಂಡು ಅಂಚಿನ ಮಾತ ಆರೋಗ್ಯ ಸಂಬಂಧ ಬಾಧೆಗಳು ಮಾತ ಪರಿಹಾರ ಆವಡುಂದಂಡ ವಿಶೇಷವಾದ ನಮಕ್ ಮನೋರಂಜನೆ ತಿಕ್ಕಂಡಂಡ ಅಂಚಿನ ಮಾತ ದಾಲ ಒಂಜಿ ರೋಗ ರುಜಿನಗಳು ಮಾತ ಪರಿಹಾರ ಆಪಣ್ಣೊಂದು ಅವು ವಿಜ್ಞಾನ ಇಲ್ಲ ಮಾತ ಸೈನ್ಸ್ ಇಲ್ಲ ಮಾತ ನಮಕ್ ತೆರಿಯರ ಸಾಧ್ಯ ಉಂಡು ಅಂಚ ಇಂಚಿನ ಮಾತ ಕೂಟಳೆಯನ್ನು ಮಾತ ಮಲ್ದ ಬರ್ತಡು ನಮಕ್ ಆ ಜೀವನಡು ಏತ ಮಲ್ಲ ಒತ್ತಡ ಇತ್ತಂಡಲ್ಲ ಅವು ಮಾತ ಪರಿಹಾರ ಆಪುಂಡು ಈ ಕಂಬಳನ ಮಾತ ತೂನಾಗ ಇಂಚಿನ ಮನೋರಂಜನೆ ಒಂಜಿ ಕ್ರೀಡೆಯನ್ನು ಮಾತ ತೂನಾಗ ಐಡ್ದವರ ನಮಕ್ ಮನಸ್ಸಿಗೆ ಮಾತ ನೆಮ್ಮದಿ ತಿಕ್ಕೊಂಡು ಐಡ್ದವರ ಬರ್ಪಣ ಸಮಸ್ತ ರೋಗಗಳು ಮಾತ ಪರಿಹಾರ ಆಪಣ್ಣೊಂದು ಅವು ಸೈಂಟಿಫಿಕ್ ಆದ್ಲ ನಮಕ್ ಮಾತ ತೆರಿಯರೆ ಸಾಧ್ಯತೆ ಉಂಡು. ಒಕ್ಕಾಡಿಗೋಳಿ ಕಂಬಳ ಒಂಜಿ ಸೊನ್ಪೊಡ್ದು 100 ವರ್ಷದ ಇತಿಹಾಸ ಉಂಡು. ದುಂಬು ಒತ್ತೆ ಕರೆಕ್ಟ್ ಪನೆಟ್ಟು ನೀರು ಬಾರ್ದು ಪಿರವ್ರದು ಕಂಬಳ ಮಲ್ತೊಂದಿತ್ತೀರು ಮುಲ್ಪದ ಕೃಷಿಕೇರಿ ಐದು ಬೊಕ್ಕ ಕ್ರಮೇಣ ಮೇರೆ ಪಾಲ್ಜಾಲ್ ಪದ್ಮ ಪೂಜಾರ್ಲು ಅಂಚೆನೆ ಉಮನೊಟ್ಟು ಜಗತ್ಪಾಲ್ ಶೆಟ್ರಿ ಅಂಚೆ ಮಾತ ಊರ್ದ ಬಾಬು ರಾಜೇಂದ್ರ ಶೆಟ್ಟಿ ಅಜ್ಜಾಡಿ ಬೊಕ್ಕ ಕಲಾಯಿದಡ್ಡ ಸಂಜೀವ ಶೆಟ್ರಿ ಪೊಡುಂಬ ಸಂಜೀವ ಶೆಟ್ರಿ ಆನಂದ್ ಮಾಸ್ಟ್ರಿ ಹಿಂಗಾಣಿ ಮುಕ್ಕಲ ಮಾತ ಒಂಜಿ ಎಫರ್ಟೆಡ್ ಮೂಲು ಕಂಬಳ ನಡತೊಂದಿತ್ತು ಜೋಡು ಕರಾಯರೆ ಮುಲ್ಪ ಬತ್ತದೆ ಉಮನೊಟ್ಟು ಜಗತ್ಪಾಲ್ ಶೆಟ್ರಿ ಬಾರಿ ಆತ ಪ್ರಯತ್ನ ಮಲ್ದೇರಿ ಆರ್ನ ಇಲ್ಲಲ್ದ ಜನಕ್ಕಂತ ಮೂಲು ಜೋಡು ಕರೆ ಮಲ್ಪರೆ ವ್ಯವಸ್ಥೆ ಮಲ್ದೇರಿ ಮುಕ್ಕ ನಿಕ್ಲೆಗೆ ತೆರಿದಿತ್ಲೆಕನೆ ಮೂಲು ಬಾರಿ ಕಾರ್ಣಿಕದ ಜಾಗ ಪೂಂಜದ ಅಪ್ಪೆನ ಒಂಜಿ ಪುದರ್ಡ್ ನಡಪುನಂಚಿನ ಅಂಚನೆ ಮೂಜಿಲ್ನಾಯ ಬೊಕ್ಕ ಕೊಡಮಂದಾಯನ ಆಶೀರ್ವಾದ ನಡಪುನ ಮುರಣಿ ಒಂಜಿ 4-5 ದಿನ ಮುಟ್ಟಲ ಮುಲ್ಪ ಬಾರಿ ಬರ್ಸ ಬರೊಂದಿತ್ತು ನಿಕ್ಲೆ ಗೊತ್ತುಂಡು ಇಕಡೆ ಎಂಗಲ ಜಿಲ್ಲಾ ಸಮಿತಿ ಕಂಬಳ ಜಿಲ್ಲಾ ಸಮಿತಿ ಅಧ್ಯಕ್ಷ ರೋಹಿತ ಗಡ್ರ ಬಂಡೇರಿ ಅಕಲ್ ನಾಲ್ಪ ಕಾಪುಡು ಕಟ್ಪಾಡಿ ಪುಟ 4 ಗಂಟೆ ಇರ್ದು 5 ಗಂಟೆ ಮುಟ್ಟ ಬಾರಿ ಬರ್ಸ ಬೈದನ್ಗೆ ಎಂಕುಲು ಕಂಬಳ ಸಮಿತಿ ಇರ್ದು ಪೂಂಜದಪ್ಪೆಗೆ ಮುರಣಿ ರಂಗಪೂಜೆ ಮಲ್ದ ಶುಕ್ರವಾರ ಅಂಚನೆ ಮಾತಾ ದೇವರಿಗೆ ಸೇವೆನ ಮಲ್ತದು ಇನಿ ಒಂಜಿ ಎಡ್ಡ ರೀತಿಲಿ ಕಂಬಳ ನಡಪೋಡು ಪಂಡದು ಎಂಕುಲು ದೈವ ದೇವರ ಪ್ರಾರ್ಥನೆ ಮಲ್ತ ಇಂಕ್ಲೆ ತೆರೆದಿತ್ಲೇಕನೆ ಮೂಲ ದಾದಾಂಡ್ಲ ಏರಾಂಡಲ ಈ ಜಾಗಡೆ ಕಮಲಾಪನ ಜಾಗಡೆ ಹೆಚ್ಚು ಕಡಿಮೆ ಮಲ್ತೇಡ ಐಕ್ ತಕ್ಕ ಒಂಜಿ ಅಕ್ಲೆಗೆ ಶಾಸ್ತಿ ಒಂಜಿ ಮೂಲ ದೈವೇರ್ನ ನೆಟ್ ಆಪುಣ ಅಂಚ ಮಾತಿರ್ಲ ಬಾರಿ ಒಂಜಿ ಜಾಗ್ರತೆ ಮೂಲು ಕಮಲ ಕೊಟ್ಟೋಡು ಪಾಲ್ಗಡುವೇರು. ದಕ್ಷಿಣ ಕನ್ನಡ ಜಿಲ್ಲೆದೋರ್ ಮೆಡ್ದು ಪ್ರತಿಷ್ಠೆದ ಜೋಡು ಏರುಕುಲು ಕಂಬಳುಡು ಪಾಲ್ದೆತ್ತುಂಡ ನಲ್ಪತ್ನಾಲ್ಕ ಪತ್ರಾಟ್ಲ ಬೆಲವಾಯ ದಾಖಲೆ ವಿಕ್ರಮ ಕರೆಕ್ಟ್. ಗೃಹ ಮಂತ್ರಿಯರು ಪೊಲೀಸರಿಗೆ ಎದುರಾದ ಮಾನದಿಪ್ಪುನಂಚಿನ ಪಾತ್ರೆ ಪನ್ಪುನವು ಸರಿಯತ್ತು ದೇನು ಕಾಂಗ್ರೆಸ್ ವಿರೋಧ ಮಲ್ಪುಂಡು. ಗೃಹ ಮಂತ್ರಿಯರನ ಪಾತ್ರ ಸರ್ಕಾರದ ಆಡಳಿತ ವ್ಯವಸ್ಥೆನೇ ದೂರ್ದೊಣುಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಾಜಿ ಮಂತ್ರಿ ಬಿ ರಮಾನಾಥ್ ರೈ ಪಂತೆರು ಆರು ಕುಡ್ಲಡು ಸೋಮವಾರ ಸುದ್ದಿಗಾರರ ಪಾತಿರಿಯರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಾಜಿ ಮಂತ್ರಿ ಬಿ ರಮಾನಾಥ್ ರೈ ಸೋಮವಾರ ಕುಡ್ಲಡು ಸುದ್ದಿಗಾರರ ಪಾತಿರ್ದು ಗೃಹ ಮಂತ್ರಿಯರು ಪೊಲೀಸರಿಗೆ ಎದುರಾದ ಮಾನದಿಪ್ಪುನಂಚಿನ ಪಾತ್ರ ಪನ್ಪುನವು ಸರಿಯತ್ತು ದೇನು ಕಾಂಗ್ರೆಸ್ ವಿರೋಧ ಮಲ್ಪುಂಡು ಅರೆನ ಪಾತ್ರ ಸರ್ಕಾರದ ಆಡಳಿತ ವ್ಯವಸ್ಥೆನೇ ದೂರ್ದುಣೊಂದು ಪಂಡಿರೋ ನಮ್ಮ ಅಪಪ್ರಚಾರದ್ದು ಮಾತ್ರ ಸುದ್ದಿ ಆವಂದುಲ್ಲ. ಬಿಜೆಪಿದ ಗೃಹ ಮಂತ್ರಿಯರು ಪೊಲೀಸರನ್ನು ಶ್ವಾನ ಅಂದು ಪಂತಿರು ಇಂದೇನು ಮಾಧ್ಯಮಲೆಡು ತರಾಟೆ ಅನ್ ಪಂತಿರು ಕಾಂಗ್ರೆಸ್ ತಗುಲು ಪಾತಿರಂಡ ಅವು ನೆರ್ತಿನವು ಬಿಜೆಪಿ ತಗುಲು ನೇರಂಡ ಅವು ತರಾಟೆ ಇಂದೇನು ಎಂಕುಲು ಸಹಿಸಜಾಂದು ಆರ್ಪಂಡಿರು. ಈ ಜಿಲ್ಲೆಡು ಮತ ಧರ್ಮದ ವಿಷಯಡು ಹಿಂದೂ ಮುಸ್ಲಿಮರನ್ನು ಕೇರ್ತಿರು ಇಂದೆಟ್ಟು ಒರಿ ಕಾಂಗ್ರೆಸ್ ಸದಸ್ಯನ ಮಿತ್ FIR ಇತ್ತಂಡ ತಾನು ರಾಜಕೀಯ ಹೊಡೆದು ಜಪ್ವೆ ಇಂದೇನು ಮಾಧ್ಯಮಲೆಡು ಬರೆಯುಡುಂದು ರಮಾನಾಥ್ ರೈ ಏವ್ರ ತೋಜಾಯಿರು ತಾನು ಪೊಲೀಸರಿಗೆ ನಿರ್ತೆಂದು ದಾಖಲೆ ಇತ್ತದು ತೋಜಾಂಡ ತಾನು ರಾಜಕೀಯ ಬುಡ್ಪೆ ಜಿಲ್ಲೆದ ರಡ್ಡು ಶಾಲೆಗೆ ಚೆಕ್ಕಡು 3 ಕೋಟಿ ರೂಪಾಯಿ ಬೈದಂಡು ಅವೇನು ವಾಪಸ್ ಕಟ್ಟೊಡುಂದು ಬೇಡಿಕೆ ಉಂಡು. ರಾಜ್ಯಡು ಹಿರಿಯ ಪೊಲೀಸ್ ಅಧಿಕಾರಿ ಬೊಕ್ಕ ಜಿಲ್ಲಾಧಿಕಾರಿಲಿನ ವರ್ಗ ಮಲ್ಪುನೆಟ್ಟು ದಂಧೆ ನಡತಿನ ವಾಸನೆ ಬರೊಂದುಂಡು. ಪ್ರತಿಯೊಂಜಿ ಕಾಮಗಾರಿಡ ಬಿಜೆಪಿ ಶಾಸಕರು 40% ದೆತೊಂದಿರಂದು ಗುತ್ತಿಗೆದಾರರೇ ದೂರ್ದೇರು. ರಾಜುಡು ಕಾನೂನು ವ್ಯವಸ್ಥೆ ಕೆಟ್ಟು ದಿನ ಗೃಹ ಇಲಾಖೆನೇ ಒತ್ತೊಂದುಂಡು. ಪಂಚಾಯತ್ ಮಟ್ಟಡು ಕಾಂಗ್ರೆಸ್ ಉದ್ಯೋಗ ಖಾತ್ರಿ ಬುಡುದು ಒವೇ ಕಾರ್ಯಕ್ರಮ ಆವೊಂದಿಜ್ಜಿಂದು ರಮಾನಾಥ್ ರೈ ದೂರಿಯರು. ನಾನು ಬೈದಿದೆ ಅಂತ ತೋರಿಸಿ ಅವನು SP ಅವನು ಹೇಳಿಕೊಡ್ಬೇಕು. ನಾವು ಬೈದದ್ದು ಹೌದು ಅಂತ ಹೇಳಿದ್ರೆ ಅಲ್ಲಿಯೂ ರಾಜಕ್ಕೆ ನಿವೃತ್ತಿ ಆಗ್ತೇನೆ. ನಾನು ಅದಕ್ಕೆ ಬಳಸಬಾರದು. ನಾನು ಅದನ್ನೇ ಮಾಡಿದ್ದು ಚೆಕ್ಕಿನ ಮೂಲಕ 3.5 ಕೋಟಿ ರೂಪಾಯಿ 2 ಶಾಲೆಗಳಿಗೆ ಬಂದಿದೆ. ಅದನ್ನ ವಾಪಸ್ ಮತ್ತೆ ಕಟ್ಟಬೇಕು ಅಂತ ನನ್ನ ಬೇಡಿಕೆ ಇದೆ. 3.5 ಕೋಟಿ ಚೆಕ್ಕಿನಲ್ಲಿ
ಅನ್ನ ಕೊಟ್ಟಿದ್ರೆ ನಾನು ಅದನ್ನು ಮಾತಾಡೋದಿಲ್ಲ. ಕೆಲವು ದೇವಸ್ಥಾನ ಅನ್ನ ಕೊಡ್ತಾರೆ, ಅಕ್ಕಿ ಕೊಡ್ತಾರೆ, ಕಾಯಿ ಪಲ್ಯ ಕೊಡ್ತಾರೆ. ಅಪಪ್ರಚಾರದ ಸುದ್ದಿಗಳಿಂದ ಮಾತ್ರ ನಮಗೆ ಆ ಸುದ್ದಿ ಆಯ್ತು ಬಿಟ್ರೆ ಬೇರೆ ಏನಿಲ್ಲ. ಇದು ಶಾಲೆಗೆ ಕೊಟ್ಟಿರ್ತಕ್ಕ ದುಡ್ಡು ಇವರು ಮಾಧ್ಯಮ ಏನು ಚೆಕ್ ಮೂಲಕ 3.5 ಕೋಟಿ ರೂಪಾಯಿ ಒಂದು ಹುಂಡಿಯಾನ, ಕೊಲ್ಲೂರು ಮುಕಾಂಬಿಕಾ ದೇವಸ್ಥಾನದ ಹುಂಡಿಯಾನ 3.5 ಕೋಟಿ ರೂಪಾಯಿ. ಇದು ಸಣ್ಣ ವಿಷಯ ಅಲ್ಲ. ನಾವು ಮಾತಾಡಲಿಲ್ಲ ಇವತ್ತು, ನೀವು ಕೇಳಿದಕ್ಕೆ ನಾನು ಅದನ್ನು ಮಾತಾಡ್ಬೇಕು. ನನ್ನ ಮೇಲೆ ಆದಂತ ಅಪಪ್ರಚಾರ ಯಾರೋ ಸತ್ರೆ ಇವತ್ತು ಈ ಜಿಲ್ಲೆಯಲ್ಲಿ ನೀವು ಮಾತಾಡಿದಕ್ಕೆ ನಂಗೆ ಸಂತೋಷ ಆಯ್ತು. ಈ ಜಿಲ್ಲೆಯಲ್ಲಿ ಅನೇಕ ಹತ್ಯೆಗಳಾಯ್ತು, ಹಿಂದೂಗಳ ಮುಸ್ಲಿಮರ ಹತ್ಯೆ ಆಯಿತು ಮತೀಯವಾದದ ಹಿನ್ನೆಲೆಯಲ್ಲಿ. ಒಬ್ಬನೇ ಒಬ್ಬ ಕಾಂಗ್ರೆಸ್ ಎಫ್ಐಆರ್ ನಲ್ಲಿ ಇದ್ರೆ ಪೊಲೀಸ್ ಸ್ಟೇಷನ್ ನಾನು ರಾಜಕೀಯ ಬಿಡ್ತೇನೆ. ಒಬ್ಬನೇ ಒಬ್ಬ ಎಫ್ಐಆರ್ ನಲ್ಲಿ. ಇದನ್ನು ತಾವು ಬರೀಬೇಕು ಪತ್ರಿಕೆ. ಇನ್ನೊಬ್ಬ ಎಫ್ಐಆರ್ ನಲ್ಲಿ ಇಲ್ಲ. ಅದು ಬಾಲಿಕಾ ಪ್ರಕರಣ ಇಲ್ವೋ, ಹರೀಶ್ ಕುಮಾರ್ ಪ್ರಕರಣ, ಹರೀಶ್ ಪೂಜಾರಿ ಪ್ರಕರಣ ಇರ್ಬೋದು. ಟಿಪ್ಪು ಸುಲ್ತಾನ್ ಜಯಂತಿ ದಿವಸ ಒಂದು ಹಿಂದೂ ಒಬ್ಬ ಸಾಯಬೇಕು. ನಾನು ಇವತ್ತು ಹೇಳ್ತೀನಿ, ಒಬ್ಬ ಹಿಂದೂ ಒಬ್ಬ ಸಾಯಬೇಕು. ಅದನ್ನು ಮಾಡಿದವರು ಬಿಜೆಪಿಯವರು. ಎಲ್ಲಿಂದ ಹೊರಟ ಕಾರು ಅಂತೇಳಿ ಇವತ್ತು ಇದೆ. ಅದು ಕೇಸ್ ನಡೀತಾ ಇದೆ, ಜಡ್ಜ್ಮೆಂಟ್ ಬಾಕಿ ಇದೆ. ಮಣ್ಣು ಪವಿತ್ರ ಆದುಂಡು ಕೆಸರು ಕಂಡದ ಗೊಬ್ಬುಡ್ದಾವ್ರ ಜವಣ ಜವಂದಿ ಅಲ್ಮಗು ಕೆಸರದ ಮಹತ್ವ ತಿರಿಯುನಂಚ ಆತನಂದು ಶಾಸಕರು ಉಮಾನತ ಕೋಟ್ಯಾನ್ ಪಂತೆರು. ವಿಜಯ ಯುವ ಸಂಗಮ ಎಕ್ಕಾರ್ದಾನಿಲೆಟ್ ಬಡಕೆರೆ ಜಾರಂದಾಯ ಸಾನದ ಪರಿಸರಡು ನಡಪಾಯಿನ ಕಂಡಡೊಂಜಿ ದಿನ ಕಾರ್ಯಕ್ರಮ ಉದಿಪನುಡು ಗುರ್ಕಾರ್ಮಿ ವಹಿಸಿದಾರ್ ಪಾತಿರಿಯರು. ವಿಜಯ ಯುವ ಸಂಗಮ ಎಕ್ಕಾರ್ದಾನಿಲೆಟ್ ಐತಾರ ಬಡಕೆರೆ ಜಾರಂದಾಯ ದೇವಸ್ಥಾನದ ಪರಿಸರಡು ಕೆಸರಡೊಂಜಿ ದಿನ ಕಾರ್ಯಕ್ರಮ ಅಟ್ಟಣೆ ಆದಿತ್ತನ ದುಂಬತ್ತ ಜಾರಂದಾಯ ಸಾನುಡು ಪ್ರಾರ್ಥನೆ ನಡಪಾಯಿರು. ಅವಿಡ್ದು ಬೊಕ್ಕ ಗೋಪೂಜೆ ಮಲ್ತೆರು. ಶಾಸಕರು ಉಮನತ ಕೋಟ್ಯಾನ್ ಗುರ್ಕಾರ್ಮಿಡ್ ಬಿನ್ನೆರ್ನ ಸೇರಿಗೆಡ್ ಕಂಡಡೊಂಜಿ ದಿನ ಬಲೆ ಕೆಸರಡು ಗೊಬ್ಬುಗ ಕಾರ್ಯಕ್ರಮ ಉದಿಪನಾಂಡು. ಶಾಸಕರು ಪಾತಿರ್ದು ಮಣ್ಣು ಪವಿತ್ರವಾದುಂಡು. ಜವಣ ಜವಂದಿ ಅಲ್ಮಗು ಕಂಡದ ಗೊಬ್ಬುಡ್ದಾವ್ರ ಕೆಸರದ ಮಹತ್ವ ತೆರಿಯುನಂಚ ಆತಂಡು. ಕೆಸರಡ್ದು ಪಾಕ ಚರ್ಮ ಸಿಕ್ ಮಾಜುಂಡು. ತಾನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯರಾದಪ್ಪನಗ ಇಂಚಿನ ಗೊಬ್ಬುಲೆಗ್ ಅನುದಾನ ಒದಗಾದು ಉಮೇದು ಕೊಡ್ತುಂಡು ಪಂಡಿರು. ನೇಜಿ ವೈಪೇರಂಡು ಜಿನನ್ನ ಕಂಡೋಡು ಬೇಲೆಂಡು ಲಕ್ಕಲಿಂದ ಹಾಕೊಂಡಿದ್ದೇನೆ. ಅಂಚಿನ ಒಂದು ದಿನ ದಯಕೆಂಡ ಕೆಸರು ಕೈ ಕೆಸರಾದರೆ ಬಾಯಿ ಮೊಸರೊಂದು ಹಿರಿಯನ್ನ ಗಾದೆ. ಇನ್ನು ಕೆಸರು ಕುರಿಚಿಂದ ಅವೇ ನಂಗೆ ಬದುಕಿನ ಕೊಡ್ತುಂಡು, ಅವೇ ನಂಗೆ ಜೀವನವನ್ನು ಕೊಡ್ತುಂಡು. ಅಂಡ ಇನಿತ ಜವನಿರ ಪುಣ್ಯವಂತರ ದಯಪಂಡೆ ಅಂದುಕೊಂಡ ಇನಿ ಬಾರಿ ಶೋಕು ಶಾಮ್ಯಾನ ಪಾಡ್ದು ಅಲಂಕಾರ ಮಲ್ತಿದೆ ಮೈಕ ದೀದಿ ನಿಕ್ಲೇನು ಕೆಸರಿಗೆ ಒಂಜಿ ದಿನ ಬಲೆ ಎಂದು ಲೆಪ್ಪು ನಂಚಿನ ಒಂದು ಕಾರ್ಯಕ್ರಮ. ನಿಕ್ಲೇನ ರಂದು ನಂಚಿನ ನಿಕ್ಲೇನ ಬಲೆ ಕೆಸರಿಗೆ ಒಂಜಿ ದಿನ ಗೊಬ್ಬುಲೆ ಬೇರೆ ಮಲ್ಪೇಂದ ಅದು ಗೊಬ್ಬುಲೇನು ಅಂಚಿನ ದಿನ ಇನಿ ಬಹುಶಃ ನಿಖಿಲ ಮಾತಾ ಪುಣ್ಯವಂತೇನೆ. ಪದ್ಮಶ್ರೀ ಪ್ರಶಸ್ತಿ ಪಡೆಯಿನ ವೃಕ್ಷ ಮಾತೆ ತುಳಸಿ ಗೌಡ ಬೊಕ್ಕ ಅಕ್ಷರ ಸಂತ ಹರೆಕಳ ಹಾಜಬ್ಬ ಸಾಧಕರಾಯನ ಮಾಸ್ಟರ್ ಧನ್ಮಿತ್ ಕಟೀಲ್ ಬೊಕ್ಕ ದಯಾನಂದ ಮಾಡ ಮೊಕ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ತೆರು. ಕನ್ನಡ ಚಿತ್ರರಂಗದ ಕಲಾವಿದರು ಪಾಲ್ದಿತ್ತೊಂದು ಕಾರ್ಯಕ್ರಮ ರೈಸಾಯಿರು. ಕಟೀಲು ವಾಸುದೇವ ಆಸರಣ್ಣ, ಕಟೀಲು ಲಕ್ಷ್ಮೀನಾರಾಯಣ ಆಸರಣ್ಣ, ಹರಿನಾರಾಯಣ ದಾಸ ಆಸರಣ್ಣ, ಶಾಸಕರು ರಾಜೇಶ್ ನಾಯಕ್, ಕಟೀಲು ಅನಂತ ಪದ್ಮನಾಭ ಆಸರಣ್ಣ, ಎಕ್ಕಾರ ಕೃಷ್ಣ ಮಠದ ಹರಿದಾಸ ಉಡುಪ, ಕಟೀಲು ಕಮಲಾದೇವಿ ಪ್ರಸಾದ್ ಆಸರಣ್ಣ, ರಾಜ್ಯ ಕ್ಯೋನಿಕ್ಸ್ ಗುರ್ಕಾರ್ಯರು ಹರಿಕೃಷ್ಣ ಬಂಟ್ವಾಳ, ನಿತಿನ್ ಹೆಗ್ಡೆ ಕಾವರಮನೆ, ಕಸ್ತೂರಿ ಪಂಜ, ಕಿರಣ್ ಕುಮಾರ್ ಶೆಟ್ಟಿ, ಲೋಕಯ್ಯ ಕೊಂಡೇಲ, ಕೃಷ್ಣ ಸಿ ಶೆಟ್ಟಿ, ಕದ್ರಾ ನವನೀತ ಶೆಟ್ಟಿ, ಸುರೇಖಾ ರೈ, ಮುರಾ ಸದಾಶಿವ ಶೆಟ್ಟಿ, ರೂಪೇಶ್ ಶೆಟ್ಟಿ, ಸಿತ್ಲಾ ಜಯಶೆಟ್ಟಿ, ಭುಜಂಗ ಶೆಟ್ಟಿ, ಶಂಭು ಶೆಟ್ಟಿ, ಯುಗಪುರುಷದ ಭುವನಾಭಿರಾಮ ಉಡುಪ, ಯೋಗೀಶ್ ಗೋಪಾಲ ಶೆಟ್ಟಿ, ಕೃಷಿ ವಿಜ್ಞಾನ ಸಂಸ್ಥೆದ ಅಧಿಕಾರಿಗಳು, ಬಂಟ್ವಾಳ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಗುರ್ಕಾರ್ಯರು ದೇವದಾಸ ಶೆಟ್ಟಿ ಬೊಕ್ಕ ಎಕ್ಕಾರ್ ವಿಜಯ ಯುವ ಸಂಗಮದ ಗುರ್ಕಾರ್ಯರು ಬೊಕ್ಕ ಪದಾಧಿಕಾರಿಗಳು ಸದಸ್ಯರು ಪಾಲ್ದಿತ್ತೊಂಡಿರು. ಕೆಸರು ಕಂಡಡು ಆಂಜೋಲೆಗ್ ಪೊಂಜೋಲೆಗ್ ಬಲಿಪು ಪಂತ, ಮೂಜಿಕಾರಡ್ ಬಲಿಪು, ಪಾಲೆದ ಬಂಡಿ ಬಲಿಪು, ನಿಧಿಪಾಡುನ ಪಂತ, ಕಬಡ್ಡಿ, ವಾಲಿಬಾಲ್, ಪಿರಮಿಡ್ ಕಟ್ಟುನ, ಥ್ರೋಬಾಲ್, ಸಂಗೀತ ಕುರ್ಸು ಇಂಚ ಬೇತೆ ಬೇತೆ ಪಂತುಲು ನಡತಂಡು.
ಪ್ರಶಂಸಾ ಕಾಪು, ಮೈಮ್ ರಾಮದಾಸ್, ಆರ್ಯನ್ಸ್ డాన్స్ ಸ್ಟುಡಿಯೋ, ವಿಸ್ಮಯ ವಿನಾಯಕ್ ಕೂಟಲೊಡೆದು ಮನಸ್ಸಿಗೆ ಉಲ್ಲಾಸದ ಕಾರ್ಯಕ್ರಮಲು ಅಟ್ಟಣೆ ಆದಿತ್ತಂಡು. ಬಂಟ್ವಾಳ ತಾಲೂಕು ಹೊಕ್ಕಾಡಿ ಗೋಲ್ಡಿಡು ಮಹಿಷಮರ್ದಿನಿ ಕಂಬಳ ಸಮಿತಿ ನಡಪಾಯಿನ ವೀರ ವಿಕ್ರಮ ಜೋಡುಕರೆ ಕಂಬಳುಡು ಪುನೀತ್ ರಾಜ್ಕುಮಾರ್ ರೇನ ನೆಂಪುಗಾದ ಕನತಿನ ಜೋಡು ಎರುಕುಲು ಮಾತಿರ್ನಲ ಮೆಚ್ಚಿಗೆಗ ಸಂಧಿಯ ಕಿರಣ್ ಕುಮಾರ್ ಮಂಜಿಲಾ ಬೊಕ್ಕ ಯಶೋಧರ ಮಹಾಬಲ ಪೂಜಾರಿ ಇಂಚ ಅಣ್ಣ ಮಿಗ್ಗೆನ ದುಂಬಾಳ್ತಿಡು ಬೆಂಗಳೂರು ದೊಡ್ಡ ಮನೆ ಪುನೀತ್ ರಾಜ್ಕುಮಾರ್ ಅಭಿಮಾನಿ ಬಳಗ ಪುದರಡು ಈ ಎರುಕುಲು ಪಾಲ್ದೆತೊಂಡ. ತುಳುನಾಡ ಜನಪದ ಗೊಬ್ಬು ಕಂಬಳೋಡು ಈ ಸಾಲದ ಕಡೀರ್ದ ಕಂಬುಳ ಬಂಟ್ವಾಳ ತಾಲೂಕುದ ಹೊಕ್ಕಾಡಿ ಗೋಳಿಡು ನಡೆತದು ಮಾತಿರ್ನಲ ಮನಸ್ಸು ಒಯ್ತದಂಡ. ಮಹಿಷಮರ್ದಿನಿ ಕಂಬಳ ಸಮಿತಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳ ಅಟ್ಟಣೆ ಮಲ್ತದೀತದು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿಷ್ಠೆದ ಕಂಬಳ ಏರುಕುಲು ಪಾಲ್ದೆತೊಂಡ. ಈ ಸರ್ತಿ ಒಂಜಿ ಜೋಡು ಏರುಕುಲು ಕಂಬಳದ ಅಭಿಮಾನಿಲಿನ ವಿಶೇಷ ಗುಮನ ವೈತದ. ನಟ ಸಾರ್ವಭೌಮ ಡಾಕ್ಟರ್ ರಾಜ್ಕುಮಾರ್ನ ಮಗೆ ಪುನೀತ್ ರಾಜ್ಕುಮಾರ್ ನೆಂಪುಕಾದು ಈ ಜೋಡು ಏರುಕುಲು ಕಂಬಳಗು ಬೈದ. ಕಿರಣ್ ಕುಮಾರ್ ಮಂಚಿಲಾ ಬೊಕ್ಕ ಯಶೋಧರ ಮಹಾಬಲ ಪೂಜಾರಿ ಅಣ್ಣಮಿಗ್ಗೆನ ದುಂಬಾಳ್ತೆಡು ಬೆಂಗಳೂರು ದೊಡ್ಡ ಮನೆ ಪುನೀತ್ ರಾಜ್ಕುಮಾರ್ ಅಭಿಮಾನಿ ಬಳಗ ಪುದರಡು ಪಾಲ್ದೆತ್ತೊನ್ನ ಎರುಕುಲು ಮಾತಿರ್ನಲ ಮೆಚ್ಚುಗೆಗ ಸಂಧ್ಯ. ಈ ಕಂಬಳದ ಎರುಕುಲಿನ ಯಜಮಾನೆರಡ ನಮ್ಮ ಕುಡ್ಲದ ಪ್ರತಿನಿಧಿ ದಿನೇಶ್ ಸುವರ್ಣ ರಾಯಿ ಪಾತ್ರಕತೆ ನಡಪಾದಿರೋ. ಬಹುಶಃ ಶ್ರೀ ಮಹಿಷಮರ್ದಿನಿ ಕಂಬಳ ಸಮಿತಿ ಒಕ್ಕಾಡಿಗೋಳಿ ಮೊಲ್ತ ವ್ಯವಸ್ಥಾಕರ ಅಂಚಿನ ಕಿರಣ್ ಮಂಜಿಲಾ ಅಂಚನೆ ಆರೋಟಿ ಸೇರಿನ ಮಾತ್ರ ಜವನೀರು ಬಹುಶಃ ಅಕ್ಕಲ ಒಂಜಿ ಇಲ್ಲದ ಪುರ ಗಿಡ ತಂದಿತ್ತಿನ ವರ್ಷಲ ಈ ಸರಿ ಒಂಜಿ ವಿಶೇಷವಾದ ಒಂಜಿ ವಿಧಿವಶ ಆಯ್ನಂಚಿನ ಕನ್ನಡದ ಒಂಜಿ ನಟೆ ಪುನೀತ್ ರಾಜ್ಕುಮಾರ್ ದೊಡ್ಡ ಮನೆ ಬೆಂಗಳೂರು ದೊಡ್ಡ ಮನೆ ಪುನೀತ್ ರಾಜ್ಕುಮಾರ್ ಮೇರ ಪುದರಡು ಒಂಜಿ ಎರು ಗಿಡ ಪಡ್ ಪನ್ಪಿನ ಒಂಜಿ ಮನಸ್ಸು ಬಲ್ದಿನ ಬಹುಶಃ ಮಾತಾಡಗಳು ಭಾರಿ ಸಂತೋಷದ ವಿಷಯ ಅದು. ಬೊಕ್ಕ ಒಂಜಿದಾದ ಬಣ್ಣ ಐಟ್ಲ ಒಂಜಿ ವಿಶೇಷದಾದ ಬಣ್ಣದನ್ನು ಒಂಜಿ ಎರ್ಲನ ಜೊತೆ ಬಹುಶಃ ಎಂಕಲ್ನ ಕರ್ನೀರೆ ಬೈಲು ಮನೆ ಅನ್ನುಕೊಟ್ಟಿ ಶೆಟ್ರನ ಚಂದುಯರು ಅಂಚನ ಒಂಜಿ ಎಂಕ್ಲ ಒಂಜಿ ಖುಷಿತ ವಿಷಯದ ಬಂದ ಒಂಜಿ ಇಂಚೋಗಿ ಯಾನರೆಗೆ ಒಂಜಿ ಪಾಂಡು ಪನ್ಪಿನ ಒಂಜಿ ಅವೇ ನಮ್ಮ ಅನ್ನು ಶೆಟ್ರೆ ಕೊರಿಯೆ ಅವ್ರ ಅಡ್ಡೆನ ಜೊತೆ ಮಲ್ತದ್ದು ದೊಡ್ಡ ಮನೆ ಪುನೀತ್ ಪೂಜಾರ ಪುದರ್ ಪುನೀತ್ ರಾಜ್ಕುಮಾರ್ ಪುದರಡೊಂಜಿ ಗಿಡಪ್ ನಾವು ಒಂಜಿ ಊರಿಗೆ ಒಂಜಿ ಹೆಮ್ಮೆದ ವಿಷಯ ಸುಮಾರು ಸಂತೋಷ ಅಲ್ಲ. ನಮ್ಮ ಪುನೀತ್ ರಾಜ್ಕುಮಾರ್ನ ನುಡಿನಮನ ಕಾರ್ಯಕ್ರಮನ ಫ್ಲೆಕ್ಸ್ ಬ್ಯಾನರ್ ಮಲ್ತದ್ದು ಪುಷ್ಪಾರ್ಚನೆ ಮಲ್ತದ್ದು ಮಲ್ಪನೇನು ತೂತ ಅವು ಸರ್ವಸಾಮಾನ್ಯ ಆತನ ಮಾತೆಲ್ಲ ನೆನಪು ಅಂಡ ಕಂಬಳ ಕ್ಷೇತ್ರಗುಲ ಇಂಚಿತ್ತಿನ ಒಂಜಿ ಬಾರಿ ಹೊಸತನತ್ತ ಯೋಚನೆ ಬತ್ತಿನಕ್ಕೆ ಮಾತ ಈ ತಂಡೋಡಿ ಏರ್ ಮಾತ ಈ ಯೋಚನೆಗೆ ಸಹಕಾರನು ಕೊಡ್ತಾರ. ಅಕ್ಲೆಗ್ಲ ಅಂಚನೆ ಐತ ಒಟ್ಟಿಗೆ ದುಂಬು ಅಕ್ಲ ಇಲ್ಲದ ಅಕ್ಲ ಪುದಾರಡಿ ಗಿಡ ತಂದಿತ್ತೀರಿ ಅವು ಮಲ್ಲ ಮನಸ್ಸು ಎಂಕಲ್ನ ಪುದಾರದೆತ್ತದು ಪುನೀತ್ ರಾಜ್ಕುಮಾರ್ನ ಪುದಾರಡಿ ಗಿಡ ಪೋಡು ಬಂಡ ಆ ಮಂಜಿಲದ ಇಲ್ಲದ ಅಕ್ಲೆಗ್ಲ ಐತೊಟ್ಟಿಗೆ ಮಾತೆರೆಗ್ಲ ನಮ್ಮ ಕುಡ್ಲದ ಪರವಾದ ಮೋಕೆದ ಸೊಲ್ಮೇಲೆನೆ ಈ ಪೊರ್ತು ಸಂದ ಒಂದುಲ್ಲ. ಶ್ರೀ ಸಚ್ಚಿದಾನಂದ ಜ್ಞಾನೇಶ್ವರ ಭಾರತಿ ಮಹಾಸ್ವಾಮೀಜಿಯರು ಡಿಸೆಂಬರ್ 7 ಅಂಗಾರೆ ಬೊಕ್ಕ ಎನ್ಮೇಕು ಕುಡ್ಲದ ಪಂಚಮಹಾಶಕ್ತಿ ಶ್ರೀ ಗಾಯತ್ರಿ ದೇವಿ ಶ್ರೀ ಸಿದ್ಧಿವಿನಾಯಕ ದೇವಸ್ಥಾನಗೂ ಭೇಟಿ ಕೊರ್ದು ಆಶೀರ್ವಚನ ಕೊಡ್ಪೇರು. 7 ಬಯ್ಯ 6 ಗಂಟೆಗೂ ಪೂರ್ಣ ಕುಂಭ ಎದ್ಕೋರ್ನೆತ ಒಟ್ಟುಗೂ ಸ್ವಾಮೀಜಿಯರನ್ನು ಕ್ಷೇತ್ರಗೂಲೆ ತಂದು ಬರ್ಪುಂಡು. ಎನ್ಮೇಕು ಬುಧಾರ ಕಾಂಡಿಡ್ದು ಮಧ್ಯಾಹ್ನ ಮುಟ್ಟ ಭಜನೆ, ಅಲಂಕಾರ ಪೂಜೆ, ಪಾದ ಪೂಜೆ, ಆಶೀರ್ವಚನ ಅಟ್ಟಣೆ ಮಲ್ದನಂದು ಕ್ಷೇತ್ರದ ಪ್ರಕಟಣೆ ತೆರಿಪಾದರು. ಇತ್ತೆ ಕೊಡೋರೈನಿತ ಮಲ್ಲ ಸುದ್ದಿರು. ಕುಡ್ಲದ ಕಾಂಗ್ರೆಸ್ ಭವನಡು ಸಂವಿಧಾನ ಶಿಲ್ಪಿ ಡಾಕ್ಟರ್ BR ಅಂಬೇಡ್ಕರ್ ರೇನ ಪುಣ್ಯತಿಥಿ ನೆಂಪುದ ಕಾರ್ಯಕ್ರಮ ಪೊಲೀಸರಿಗೆ ಎದುರಾದ ಗೃಹ ಮಂತ್ರಿಯರು ಮಾನದೆಪ್ಪುನಂಚಿನ ಪಾತ್ರ ಪನ್ಪುನ ಸರಿಯತ್ತು ಸುದ್ದಿಗಾರರ ಪಾತಿರ್ದು ಬಿ ರಮಾನಾಥ್ ರೈ. ಹೊಕ್ಕಾಡಿಗೋಳಿಡು ವೀರ ವಿಕ್ರಮ ಈ ಸಾಲದ ಕಡೀರ್ದ ಜೋಡುಕರೆ ಕಂಬಳ ಎಕ್ಕಾರ್ ವಿಜಯ ಯುವ ಸಂಗಮದ ನಿಲಿಟ್ಟು ಕಂಡಡೊಂಜಿ ದಿನ ಬಲೆ ಕೆಸರಡು ಗೊಬ್ಬುದ. ಕುಡ್ಲದ ತುಳು ಭವನಡು ತುಳು ಯಕ್ಷ ಜಾತ್ರೆ ಮುಗಿತಲ ಯಕ್ಷ ತೇರು ನಡಪಾಯಿನ 200 ಕಲಾವಿದರೆಡ್ದು ಎಡ್ಡೆ ಸಮಾಜ ಕಟ್ಟುನ ಕಾರ್ಯ ಡಾಕ್ಟರ್ ರವೀಶ್ ಪರವ ಪಡಮಲೆ. ಕುಡ್ಲಡ ನಮ್ಮೂರ ಆಟಕೂಟ ಟ್ರಸ್ಟ್ ಉದಿಪನ ಬೇತೆ ಬೇತೆ ಕ್ಷೇತ್ರ ವಲಯದ ಸಾಧಕರಿಗೂ ಮುಲ್ಕಿ ಸುಂದರ್ರಾಮ್ ಶೆಟ್ಟಿ ಪ್ರಶಸ್ತಿದ ಮರ್ಯಾದೆ. ಇಡಗು ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನೆಲ್ಲಿ ತೇ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.